ಹಾಯ್ ಗಾಯ್ಸ್ ಮತ್ತು ಎಂಚೆಲ್ಲರು ಎಂಕುಲು ಸೌಖ್ಯ ಅಂಚೆನೆ ಎನಿಕುಲ್ಲ ಸೌಖ್ಯ ಪಂದೇನಿಲ್ಲ ಎಂಕುಲೆ ತಂಜಿ ಪೋದು ಅಂಗಡಿ ಪೋದು ಕೋರಿದ ಅಂಗಡಿ ಪೋದು ಕೋರಿ ಪತ್ತ ಬರ್ತೀನಿ ಆಮೇಲೆ ಒಂಜಿ ಸುಕ್ಕ ಬೋಡ್ಗೆ ಕೋರಿದ ಹಾಂ ಬೋಡ್ಗೆ ಈಗ ಒಂಜಿ ಮನ್ಪುಗ ಪಂಡದು ಬಲೆ ಪುಯ್ ಕೋರಿ ಪತ್ತ ಪೋಂದಿಲ್ಲ ಎಂಕಲು ಪುಯ್ ಇಲ್ಲ ಬತ್ತ ಬಲೆ ಕೋರಿ ಸುಕ್ಕ ಮನ್ಪುಗ ಕೋರಿ ಸುಕ್ಕ ಮನ್ಪರೆ ఆయన ಉದ್ದ ಮುಂಚಿ ತೆತ್ತಂದೆ ಅಂತೆ ಬಕ್ಕೊಂತೆ ಉದ್ದ ಮುಂಚಿ ಅಂಚೆನೆ ಮೆತ್ತೆ ಜೀರಿಗೆ ಕೊತ್ತಂಬರಿ ಬೊಕ್ಕ ಬೆಳ್ಳುಳ್ಳಿ ಅತ್ತೆ ನೀರುಳ್ಳಿ ಅದು ಬೊಕ್ಕ ಅಂಚೆನೆ ಒಂಚೂರು ಚಕ್ಕೆ ಲವಂಗ ಬಡಿಸೊಪ್ಪು ಈ ತಂದೆ ಬೊಕ್ಕ ಬೆಳ್ಳುಳ್ಳಿ ಅಂತೆ ಪಾಡೋಡು ಅದು ಬೊಕ್ಕ ಇತ್ತ ಎಣ್ಣೆದು ಬಾಣಲೆಗೆ ಮುಂಚಿ ಪಾರ್ದು ಪೊತ್ತೊಂದುಲ್ಲಾಲು ಅವು ಫ್ರೈ ಆಗಿ ಪಕ್ಕ ನೀರುಳ್ಳಿ ಪಾಡ್ದು ಫ್ರೈ ಮನ್ಪೇರು ನೀರುಳ್ಳಿ ಪಾಡ್ರಿ ನೀರುಳ್ಳಿ ಪಕ್ಕ ಪಾಡ್ರಿ ಮತ್ತೆ ಪೊತ್ತದು ಸಪ್ರೇಟ್ ದಿವಂದುಲ್ಲೇರು ಬೊಕ್ಕ ಐತೆ ಏನೋ ಜೀರಿಗೆ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಜೀರಿಗೆ ಬೊಕ್ಕ ಮೆಂತೆ ಮೆಂತೆ ಕೊತ್ತ ಎಡ್ಡೆ ಮುಂಚಿ ಪಾಡುವೆ ನಾನು ಎಡ್ಡೆ ಮುಂಚಿ ಕಂದ ಜೊತೆ ಕಂತ ಪಾಡುವೆ ನಾನು ಎಡ್ಡೆ ಮುಂಚಿ ಈತೇನು ಪಾಡೋಣ ಗ್ಯಾಸ್ ಸ್ಲೋ ಮಾಡ್ತದೆ ಕೊತ್ತೊಂದುಲ್ಲೇರು lemon പൊടി ഇല്ലട ടേസ്റ്റ് ആണ് ഉപ്പുണ്ട് തൂലെ സൂപ്പർ ಹಾಯ್ ಕೋರಿ ಸುಕ್ಕ ಬೋಡಿಗೆ ನಮ್ಮ ಪುಡಿ ಪಾರ್ದು ಮನ್ಪುನೇರ್ದು ನಮ್ಮ ಇಲ್ಲಡೆ ಇಂಚ ಮಂತಂದ ಟೇಸ್ಟ್ ಜಾಸ್ತಿ ನಮ್ಮ ದುಮ್ಮುಕೂರ ಕೋರಿ ಮತ್ತು ಮಸ್ತ್ ನಮ್ಮನ ಪ್ರಶ್ನೆ ಅನ್ಕೊಂಡು ಇಲ್ಲಡೆ ಕಾಲೇ ಕೊತ್ತು ನಿಂತಿದ್ದಾರ ಅಂದ್ರೆ ಪಜ್ಜಿ ಸಾಮಾನು ಪಾರ್ದೆ ಅಪ್ಪ ಪೂರ ಮಂಗನಿದ್ದೀನಿ ಅವು ಏತು ಟೇಸ್ಟ್ ಅವನು ನಾನು ಇಷ್ಟ ಅವು ಪೂರ ಮದತ್ತು ಬಿಡ್ತೇವೆ ನಮಕ್ಕೆ ಪೂರ ದಾಲ ನೆನಪಿದ್ದಿ ದಾದ ಮನ್ಪುನು ಕೂಡ ಇಷ್ಟ ಪೂರ ರೆಡಿಮೇಡ್ ಪೊಡಿ ಅಡೈಟ್ ಪೊಡಿ ಅಕ್ಕಲು ಪ್ಯಾಕೆಟ್ ಮನ್ಪುನಾಗ ಎಡ್ಡೆ ಹಾಕೊಂಡು ಹಣದ ಅದು ಗೊತ್ತಾಯ್ತು ಕೆಲವು ಮಾತ ಮಿಕ್ಸ್ ಮಂತದೆ ಪಾಡ್ದುಪ್ಪೇರು ಅವು ನಮಕ್ಕೆ ಅಂದಾಜು ದಿಕ್ಕುಜಿ ಉಂಡು ಅಂಚಂಕಲ್ಲ ಕೋರಿದ ಸುಕ್ಕದ ಪೊಡಿ ಉಂಡು ಅದನ್ನು ಮಂತೊಂದಿದ್ದು ಅಂಚಿಗೆ ದೀತೆ ಅರ್ಜೆಂಟಿಗೆ ಬೋಡಾಂಡ ಒಂತ ಮನ್ಕೊಡಿಂದ ನೇತ ಕೊಟ್ಟು ದಾಂಡು ಕೋರಿ ಮುಗಿದು ಅದಕ್ಕೆ ಬುಕ್ಕ ನಾನೊಂದೇನು ಚೂರು ಇಲ್ಲ ಪುಳಿ ಕಾಡಲೆ ಅದು ತೆಮ್ಮ ಬರೋದು ನನಗೆ ಏನು ಅಂತ ಬೆಳ್ಳುಳ್ಳಿ ಅಂತ ಬೆಳ್ಳುಳ್ಳಿ ಒಂದು ಬಡ್ಸೊಪ್ಪು ಚಕ್ಕೆ ಲವಂಗ ಪಾಡ್ರೆ ತಾರದನ್ನೇ ಪಾಡ್ದೆ ಅನ್ಕೋತೊಂದಿತ್ತು ತಾರದನ್ನೇ ಪಾಡೋದು ಉಪ್ಪಂಡನ ಪಾಡೋಡಿ ನಾನು ತಾರದನ್ನೇ ಪಾಡಿ ಸುಕ್ಕ ಮನ್ಪುನಾಗ ಇಂಚೆನೆ ಸುಕ್ಕ ಮನ್ಪುನ ಏಪಲ ಇದು ನಮಕ್ ತಾರ ಪಾರ್ದು ಲಾಸ್ಟ್ ಕಡೆ ಪದೆ ಅಪ್ಪಾಗ ಇದು ಕಡೆ ಹೋಗಿ ಏನು ರೆಡ್ ಬೇಸತ್ ಪಾಡ್ವೆ ಸಾಕು ಇದು ಬೇಸಪ್ ಜಾಸ್ತಿ ಬೋಡು ಕಚ್ಚಿಬೋದು ಒಯ್ಕಲ್ಲ ಪಾಡ್ನಂದಾಗ ನಿಂಗೆ ಮಸ್ತ್ ಇಷ್ಟ ಈರುಳ್ಳಿ ಪನ್ನೋಡಿ ಅಂಚ ಆತುಂಡು ಸುಕ್ಕ ಮಂತ್ ದಾಯಿ ಬೊಕ್ಕ ಆಯ್ ತಿಂದು ಪನ್ಪೆ ಎಂಚ ಆತುಂಡು ಅಂಚೆನೆ ಬೊಕ್ಕ ನಿಕುಲ ಮನ್ಪುಲೆ
ಮಂತ್ ಬೊಕ್ಕ ಪಲ್ಲೆ ಸುಕ್ಕ ಇಂಚ ತಿಂದು ಪಂಡದು ನೀರುಳ್ಳಿ ಪಲ್ಲೆ ಮತ್ತೆ ಡಿಫ್ರೆಂಟ್ ಅದು ಅಂತಂದಿಲ್ಲ ಸುಕ್ಕ. ನಮ್ಮ ಈ ಕಟ್ಟದ ಕೋರಿ ಮತ್ತು ಊರದ ಕೋರಿ ತಿಂತಿದ್ದೆ ಅಂತ ನಿಂಗೆ ಇಷ್ಟ ಇದೆ ಕೂಡ ತಿಂದರೆ ಇಂಥ ಸುಕ್ಕ ಬಂತಲ್ಲ ನಿಂಚೆನೆ ಮಾಡ್ತೀನಿ ಕುಡಿತಲಕ ಒಂಥರ ಎಡ್ಡೆ ಆಗ್ತದೆ ಅಂತೆ ಅಂದರೆ ನಾನು ಇತ್ತೆ ನಾನು ಕೂತೊಂದಿಲ್ಲ ತವೆ ನಾನು ತಾರೆ ದೊಡ್ಡ ಪಾರ್ದು ಕಡೆಯಾರ ಅವ ಎಣ್ಣೆ ಕೂಡ ಒಂಚೂರು ತಾರದೆನೆ ಪಾರ್ದು ಪೊತ್ಪೋಡು ಕೊಡ್ತೀನಿ ಯಾಕಂದ್ರೆ ಅವ್ರದ್ದು ಸರಿ ಆಯ್ತು ಇದು ಕೊಡ್ತಾರೆ ಇವಾಗ ಎಲ್ಲ ವೀಡಿಯೋ ಪೂರ ತೂಲೆ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಅಂತೀನಿ ಸಬ್ಸ್ಕ್ರೈಬ್ ಮಂತಂದ್ರೆ ತೂಪಿನ ಪ್ಲೀಸಿಂದ ದಯಮಂತದ ಎಲ್ಲ ವೀಡಿಯೋ ಸಬ್ಸ್ಕ್ರೈಬ್ ಮಂತದ್ದಿದೆ ಎಂಕ್ಲಿಗ್ಲ ಒಂದು ಎಡ್ಡೆ ಹಾಕೋದು ಯಾಕಂದ್ರೆ ಒಂಜು ಇಳಿಯ ಒಂಜಿ ಉಪಕಾರ ಹಾಕೋದು ಅದಕ್ಕೆ ಏನೊಂದಿಲ್ಲ ಏನಲ್ಲ ಅದೇ ತೂಲೆ ಮಾಡ್ತೇನಲ್ಲ ಇವಾಗ ಇದು ಮಂತದ ವೀಡಿಯೋ ಚಾನಲ್ ಮಂತದೇ 2 ವರ್ಷ ಅದು ಇದೇ 10 ಮಂದಿ ನಿಮಗೆ ಒಂದು ರೀಲ್ಸ್ ಮಾತ್ರ ಬೂಡು ಅಂತಿಲ್ಲ ಇದ್ದರು ಅವಳ ಹಾಲು ಕೊಪ್ಪದ್ದು ಬತ್ತಿ ಒಟ್ಟಿಗೆ ಗಡಿ ಮಂತದ್ದಿಲ್ಲ ವೀಡಿಯೋ ಶಾರ್ಟ್ಸ್ ಬರ ಹಾಲು ಎಡ್ಡೆ ಹಾಕೊಂಡು ಕೊಡ್ತಿರ್ತಿ ವೀಡಿಯೋ ಮಂತಾರೆ ಎಡ್ಡೆ ಹಾಕುಜಿ ಬರ್ತುಜೆ ಪದ ಏರ್ಲ ಬರ್ತುಜೆ ವೀಡಿಯೋ ಮಂತಾರೆ ಅಲ್ಲಿಗೆ ನಾಚಿಗೆ ಹಾಕೊಂಡೆ ಇವಾಗ ಕಾಯ ಮಂತ್ವಿ ಆಯ್ತಾ ಯಾನ್ ಮನ್ಪೆ ಹಾಂ ಏತು ವೀಡಿಯೋ ಮಂದ ಯಾನ್ ಒಂಜೆ ಮಸ್ತ್ ಮಂದಿ ಈ ಓಲಕ್ಕೂ ಪನ್ನಡ ಈ ಪನ್ನಡ ಕಡೆ ಸಿಂಗೇರಿ ಕೊಪ್ಪ ಈ ಬೈಕ್ ಯಾನ್ ತೂಲೆ ಫ್ರೆಂಡ್ಸ್ ಆಯಗ ತೂಲೆ ಫ್ರೆಂಡ್ಸ್ ಆಯಗ ಬರ್ಪುಜಿ ಕನ್ನಡ ಬರ್ತೀರಿ ನಾವು ಕೊಪ್ಪಡಕ್ಕೆ ನಾಯ ರಜೆಟ್ ಬರ್ತೀನಿ ಎನ್ನ ಪಪ್ಪ ಕೊಪ್ಪಡಲ್ಲೇರ ಅಜ್ಜ ಎಲ್ಲಂಜಿ ಮಂಗಳವಾರ ಕೋಪಿನಿ ಮಾತೆಲ್ಲ ಬಾಯ್ ಬಾಯ್ ಎಂಟ್ರೆ ಒಂದು ಲೈಕ್ ಕೊಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ತಲೆ ವಿಡಿಯೋ ತೋಲೆ ಯಾನು 3ನೇ ಕ್ಲಾಸ್ ಓದೊಂದುಲ್ಲೆ ತುಳು ಬರ್ಪುಜಿ ನಾನು ತುಳು ಬರ್ಪುಜಿ ಚೂರೇ ಬರ್ಪುನು ಒಂದಂತ ಬರ್ತೀರ ಅಂತ ಒಂದ ತೆಲುಗು ಒಂತೆ ಬರ್ಪುನು ಅಂತ ಒಂದ ಬರ್ತೀರಿ ಆವಪ್ಪಂಡ ಸುಕ್ಕ ಮಂತ ತೂಲೆ ಸುರುಟು ಸುಕ್ಕ ಮಂತದು ಸುರುಟೆ ನಾಯಿಗೆ ತಿಂಬವಡು ದಯಪಂಡ ಆಯನೆ ಕಾಂಡದ ಸ್ಟಾರ್ಟ್ ಮಂದೆ ದೊಡ್ಡಮ್ಮ ಇದು ಸುಕ್ಕ ಕೊರ್ಲೆ ಸುಕ್ಕ ಮಂತ್ಲೆ ಬೊಕ ಪಾಪ ಬಾಲದ ಆಸೆ ದಯಗ್ ಮಂತ್ ಬೊಕ ಯಾನೇಪಲ ಅರ್ಜೆಂಟ್ ಪುಡಿ ಪಾರ್ದು ಮನ್ಪುನು ಸುಕ್ಕದ ಪುಡಿ ಆಲ್ರೆಡಿ ಉಂಡೆ ಇಂಕಟ ಗಣಪತಿನ ಅವೇನೇ ಮನ್ಪುನು ಪುಕ್ಕಡ ದಯಗ ಯಾನ್ ಟೇಸ್ಟ್ ತೂಪೆ ನಾಯೇ ಅವನದ ಟೇಸ್ಟ್ ಗೊತ್ತಿಗೆ ಯಾನ್ ಟೇಸ್ಟ್ ತೋದು ಪನ್ಪೈಂಪುಲು ಸುಕ್ಕ ಯಾನ್ ಪನ್ಪೆ ತೂಲೆ ನೀರುಳ್ಳಿ ಎಡ್ಡೆ ಫ್ರೈ ಅಂಡ್ ನೀರುಳ್ಳಿ ಎಡ್ಡೆ ಫ್ರೈ ಆಗಿ ಬೊಕ್ಕ ಖಾರ ಇದು ಪೇರೆ ದೀಪ ಯಾನ್ ಬಾಯ್ ಒಂದು ಪಡ್ ಅಂತ ತಾರೈ ಪಡ್ ಯಾವತ್ತ ಯಾವತೆ ಅತೆ ಆತ ಯಾವತ್ತೆ ಅತೆ ಯಾವತೆ ಯಾವತ್ತೆ ಹಾಂ ಕಲ್ತೊಂದುಲ್ಲಿ ನಿಮಗೆ ಬರ್ತದೆ ತುಳು ಪಾತಿದ ಅವ್ರು ಪೂರ ಕಡೆದೇ ಪಾತಿದ್ನೆ ಚಾರ್ಜ್ ಬಂದಾಗಿದ್ರೆ ಇಲ್ಲ ಬಂದ್ ಮಾಡಿದ್ರೆ ಇಲ್ಲ ಅದ ಸಾರೆ ಒಂದು ಕಮ್ಮಿ ಬಂದ ಒಂದು ಪುಡಿ ಆಯಿತು ನಾನು ಕೈ ತಕ್ಕೋದು ಹಾಂ ಕೈ ದಿಕ್ಕಿದ್ವಲ್ಲ ಮತ್ತೆ ಮಂಜಲ್ ಪುಡಿ ಇಂದು ಎಂಕ್ ಲಾಸ್ಟ್ ಕಡೆಪ್ಪ ಮೆನ್ಪುರ ಲಾಸ್ಟ್ ಕಡೆದು ನಮ್ಮ ಕೂರಿ ಮತ್ತು ಬೇಯ್ದ ಅನ್ನಗ ಅಂತ ಮಸಾಲೆ ಪಾರ್ದು ಕೂರಡು ಅಂತ ಬೇಯ್ಪವಡು ಕುಕ್ಕ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ಈ ಕೋಲದಲ್ವ ಭೂತವ ಮಾತ ಮನ್ಪೇರು ಮನ್ಪುನ ಸ್ಟೈಲ್ ಉಂಡು ಐಟೆ ಮಾತ ಪೊತ್ಪುಜೇರು ಆಂಡ ಅವು ಮಸ್ತ್ ಶೋಕು ಕಜಿಪು ಈ ಕೋಲದಲ್ಪದ ಅವು ಮಾತ
ಇದು ಮುಂಚಿನ ಫಸ್ಟ್ ಎಂಕಲ್ ಕಡೆಪ ಕಡೆದ ಈ ಬೊಕ್ಕ ಅವು ನೀರು ಪಾಡಂದೇನೆ ಕಡೆಯುಡು ದಾಬ ನೀರು ಪಾಡು ನಮ್ಮ ಕೋರಿಡ್ಲ ನೀರು ಬಿಡ್ಕೊಂಡದು ಚಾ ಕೋರಿದ ಬಿಡ್ಪಾಡು ಮಕ್ಕಳು ಕೊಪ್ಪಳ ಬರು ಮನ್ಪು ಜ್ವರ ಅಂದದ ನೀವು ನಿಂಜ ಕಡೆದು ಕೂಡ ಸುಕ್ಕ ಮನ್ಪುವ ಅಂಡ ಈ ತರ ಬರ್ಪು ಜಿಂಕ್ಲಿಗೆ ಬೇತೆ ಮಾಮೂಲಿ ಅಂಚ ನಮ್ಮ ಎಂತ ಜಾಸ್ತಿ ಕಜಿಪೆ ಮನ್ಪುನು ಸುಕ್ಕ ಮಂತನ ಯಾವ ಜಿ ಬಂದಿದ್ದು ಅಂಚ ಊರ್ದು ಸುಕ್ಕ ಅಲ್ಲಿಗೆ ಮಸ್ತ್ ಇಷ್ಟ ಮೂಲ್ ಬತ್ತನ ಆಯೆ ಪನ್ಪೆ ಏಪಲ ಟಿಕ್ಕ ಕಬಾಬು ಪೂರ ಮನ್ಪುವ ದೊಡ್ಡಮ್ಮ ಚಿಲ್ಲಿ ಮನ್ಪು ಲೆಕ್ಕ ಸುಕ್ಕ ಮನ್ಪಿನತ್ತಾಯ ಚಿಲ್ಲಿ ಮನ್ಪಿನಿ ಮದ್ಮೆದವ್ರು ಮಾತ್ರ ಪೋಂಡ ಕೊರಂಡ ಸುಕ್ಕ ಈಗ ಚಿಲ್ಲಿ ಕುಡಲ ಬೋರ್ದೆ ತೋರ್ಲಿ ಬಂತೆ ಹಾಗೆ ಮಸ್ತ್ ಇಷ್ಟ ಅವು ಪೂರ ಕರೆಕ್ಟ್ ದಾದ ಕರೆಕ್ಟ್ ನಾನು ಪಣ್ಣನಾ ಇಪ್ಪತ್ತಾ ಎಲ್ಲರೂ ಬೆಂಚಂಡು ಕನ್ನಡು ಯಾರು ಫಸ್ಟ್ ತಿನ್ನೋದು ಫಸ್ಟ್ ನಿಕ್ಕೆ ಪಾಡ್ದು ಕೊತ್ತ ಒಂಜಿ ತೂಕ ಯಾನ ಬಕ್ಕ ಬೊಕ್ಕಾಯೆ ಪೂರ ತಿನ್ಪಿ ತಿನ್ಬಲ್ಲ ಓಕೆ ನಾ ಒಂದು ಸುಕ್ಕ ಪೂರ ಏನು ಈಗೆಲ್ಲ ಪೂರ ಗೊತ್ತು ದಾಂಡು ಇಟ್ಟಲು ಮಿಕ್ಸಿಗೆ ಒಂಚೂರು ಪಾಡ್ದು ಅವು ಒಂದು ಫಸ್ಟ್ ಗ್ರೈಂಡ್ ಮಾಡ್ಬೇಡ ಇದು ನೀರುಳ್ಳಿ ಮತ್ತು ಬೇಸೊಪ್ಪು ಪಾಡ್ದೆ ನೀರುಳ್ಳಿ ಕಾಯಿಲು ಕೋರಿ ಪಾಡಮಲ್ಲ ಪಾಡಿಲ್ಲ ಕೋರಿ ಕೊರಿಯದು ತಡ್ತೀವಿ ಮಿಕ್ಸ್ ಮಾಡಿ ದೊಡ್ಡ ಮಂದಿ ಮಿಕ್ಸ್ ಬಕ್ಕ ಫಸ್ಟ್ ನಿಮಿಷ ಬಿಡೋದು ದಾದ ಮಾಡ್ಕೊಂಡ ದಾದ ಮಾಡ್ಕೊಂಡು ಉಪ್ಪು ತಕ್ಕಷ್ಟು ಉಪ್ಪನ್ನು ಹಾಕಿ ಆ ನಂತರ ಸ್ವಲ್ಪ ಅರಸಿನವನ್ನು ಹಾಕಿ ಆಯಿತು ಬೇಯಿಸಲಿಕ್ಕೆ ಒಂದು ಕಾಲು ಗಂಟೆ ಬೇಕು ಬೇಯಲಿಕ್ಕೆ ಕೋಳಿ ಬಾಯ್ಲ್ ಆಯಿತು ಬಾಯ್ಲ್ ಬಾಯ್ಲ್ ಕೋಳಿ ತೋಡೆ ಬೇಯಿಂಡು ಇದು ನಮ್ಮ ಪಾಡಿದ ಪೊಡಿ ಕೋರಿಗೆ ನೀರು ಮೈತಿಜಿಂಡಲ್ಲ ಅವು ನಮಕ್ ಟೇಸ್ಟ್ ಅಷ್ಟು ಕೋರಿ ನೀರು ಹುಡ್ಕೊಂಡತ ಕೋರಿ ಬೇಯ್ಪಾತ ಅವಾಗ ಅವು ನೀರು ಬಿಡ್ಕೊಂಡಂತೆ ಇದೆಲ್ಲ ತೊಂದರೆ ಇಜ್ಜಿ ನಮ್ಮ ತಾರಾಯ ಪಾಡ್ನದು ಶೋಕ ಮನೆ ಕರಿ ಅಮ್ಮ ಅವು ಅವು ಅಮ್ಮ
देखो चिकन चिल्ली तैयार हो गया ಟೇಸ್ಟ್ ಆ್ಯಂಡ್ ಮನೆಯಲ್ಲೇ ಸಮಾಚಾರ ಏನೂ ಇಲ್ಲ ಊಟ ಆಯ್ತಾ ತಿಂಡಿ ಆಯ್ತಾ ನೀವೆಂತ ಕೇಳಿದವಾಗ ಎಲ್ಲಿಗೆ ಹೋಗೋಕ್ಕಿಲ್ಲ ఇంకల్లా కొత్తిమీర సొప్పిచ్చి కందించి నెనిపిచ్చి ಐಕೆ ಅಂದಾದ ಮಂತಿಂದ ಬಿಡುತ್ತೀನಿ ಬೇಸೊಪ್ಪು ಇಂತ ಕಟ್ಟು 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 ಮಂತದು ಇಂಚ ಬಿರ್ಕೊಡು ಅವು ನಮಕ್ ಡಬಲ್ ಟೇಸ್ಟ್ ಕೊರ್ಪು ಒಂದು ಸುಕ್ಕ ಒಯ್ಕಲ್ಲ ಅಂಚೇನಿ ಪಾಡ್ಲೆ ಮಸ್ತ್ ಟೇಸ್ಟ್ ಬೈದನ್ ಹೋದೆ ಅವು ಮಸಾಲೆ ಪಾಡ್ದು ಬೇನಾಗನೇ ಆಯ್ಪನಂದು ಬೋಯ್ತು ಸೂಕ ಹತ್ರ ಅಮ್ಮ ಬೇಗ ಕುರ್ಲಿ ಪಾಡ್ದು ಕಡೆ ಒಂಚೂರು ಮುಂಚಾತು ತೊಳಿ ಸುಕ್ಕ ತೋರಿಸು ತೋರಿಸು ಒಳ್ಳೆ ಹಿಂಗೆಲ್ಲ ಸುಕ್ಕ ರೆಡಿ ಆಗ್ತದೆ ಟೇಸ್ಟ್ ಬರ್ತದೆ ಹಾಂ ಮುಂಚಾತಂತಾನೆ ಸೂಪರ್ ಆಗ್ತದೆ ಸುಕ್ಕ ಸೂಪರ್ ಆಗಿದೆ ನಿಜ ಅಲ್ಲ ಶೋಕ ಆಗ್ತದ ದಾದಾ ಎಲ್ಲರೂ ಮಾಡ್ಕೊಡಿ ಹೇಳು ನೀವೇ ಯೂಟ್ಯೂಬ್ ಚಾನಲ್ ಸುಕ್ಕ ರೆಡಿ ಆಡು ನಾನು ಎಂಪೆ ಜೋರು ಬಡ ಬಂದು ಇದು ಬೇಕಾ ಬುಚ್ಚ ಅದೊಂದು ಗಂಟೆ ಆತಜಿ ಅದು ಶೋಕ ಎತ್ತ ಕಾಸು ಒಂದೊಂದು ಪಾರ್ದು ಬಾರ್ದು ಅವ್ಳು ಹೋಗ್ಕೊಂಡಿತ್ತೆ ಅದ ಶೋಕ ಆಗ್ತದೆ ಬಾಯ್ ಫ್ರೆಂಡ್ಸ್ ಇಲ್ಲದ ಮನ್ಪುಲೆ ಅಂಚೆ ನಿಂಗೆ ಕಮೆಂಟ್ ಮನ್ಪುಲೆ ಎಂಚ ಆಗ್ತದೆ ನಿಂಗೆ ಮಂತಿ ಬಗ್ಗೆ ಎಂಚ ಆಗ್ತದೆ ಕಮೆಂಟ್ ಮನ್ಪುಲೆ ಅದ್ರ ಬಿಟ್ಟ ಮಾತೇರಿಲ್ಲ ಬಾಯ್